ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತೇನು ಚಲಾರದಲ್ಲಿ ನೀ ನಮಕ ರಾಜ್ಯ ಗೌರ್ಮೆಂಟ್ ಅಂಚಾದ ಬುಕ್ಕ ದಾದ ಪಂಡ ಐತೆ ಪೊಲಲಿ ಪೋಂದಲ್ಲ ಪೊಲಲಿ ಜಾತ್ರೆ ಸ್ಟಾರ್ಟ್ ಆಗ್ತದೆ ನೀ ರಥೋತ್ಸವ ಮುರಣ್ ತುಕ ಪೋಡ್ ನಿನ್ನೆ ಟೈಮ್ ಜನ ಪೋಯರ್ಲ ಒಂದು ಜನ ರಜೆಲೆ ಜನತೆ ಕಾಲೇಜ್ಗೆ ಅಂಚಾದ ಇನ್ನೊಂಜಿ ಪೋದು ಬರ್ಕಂದ ಯಾನು ಮೆಗ್ದಿ ಬುಕ್ಕ ಫ್ರೆಂಡ್ ಅಂಚಾದಿತ್ತೆ ಪೋಂದಿಲ್ಲ ಪೋದು ಬೇಗ ಪೋಡೆ ಕಡಪಿದಾಡು ನಿನ್ನೆ ಬುಕ್ಕ ದೇವರ ದರ್ಶನ ತಿಕ್ಕುಜಿಗೆ ಮುರಣಿ ಅಮ್ಮನ ಅಕ್ಕಲು ಪೋದಿತ್ತಾರೆ ಅಮ್ಮ ಬುಕ್ಕ ಅಕ್ಕ ಅಕ್ಕಳು ಬೇಗ ಪಾಯಿಂಟ್ ಒಂಜಿ ದೇವರನ್ನು ತೀಯರಂಡಿಗೆ ಬುಕ್ಕ ರಶ್ ಆಪುಜಿಗೆ ತೀಯರ ಬಿಡುಂದಿಚ್ಚಾನು ಪಣಂತೀರಿ ಈಗ ಎಂಕ್ಲೆಲ್ಲ ಬೇಗ ಪಾರ ಬಂದಿರ ಅಣ್ಣ ಇಜ್ಜಿ ಪಾರ ಚೂರು ಬೇಲೆ ಪುರಾಣಗ ಲೇಟ್ ಆಂಡ್ ಅಂಚಿತ ಪಿದಾಡೊಂದು ಲಾಂಡ್ ಪಿದಾಡ್ದಿತ್ತ ನನ್ನ ಪೋಪ ನನಗೆ ದೇವಸ್ಥಾನದಲ್ಲಿ ಪಣೆ ತಿಕ್ಕುವ ಅದಕ್ಕೆ ಇನ್ನೆಂಚ ಜನ ಒಪ್ಪಿರು ಮುರಣಿ ಮಸ್ತ್ ಅನ್ನಿತ್ತೀರಿ ಇನ್ನೆಂತೂ ಜನ ಒಪ್ಪಿರಂದ ಅಪ್ಪಣ ಹಿಂಗೆ ಪಂಡ ರಜೆ ಎಲ್ಲ ಉಂಡು ಮಾಡ್ತೀರಿ ಲೈಕೋಸ್ಕರ ಮತ್ತೆ ಪೋದ್ ಬುಕ್ಕ ತಿಕ್ಕುವೇನೆ ನಡ್ತೊಂದು ಬೋದಲ್ಲ ಮಸ್ತ್ ಬೊಬ್ಬು ಚಳಿ ಮುಟ್ಟ ಕಾಯಿಸಿರ್ತದ್ದು ಭತ್ತ ಚನ್ನೊಲ್ಲಿರು ಮುಗಿಸ್ತುಂಟೆ ಇತ್ತು ಬುರ್ದು ಅಮ್ಮನ ಕಣೆ ಇದೆ ಕಾರ್ದ ಪೂಜ್ಯ ರಶ್ ಉಂಡು ಟೈಮ್ ಉಂಡು ಪುಡತ ಗಾಯ್ಸ್ ಆಡು ದೇವರ ದರ್ಶನ ಅದು ಬರ್ತೇನೆ ನಾನು ಬತ್ತನಮ್ಮ ಭಾರಿ ಖುಷಿ ಆಗುತ್ತೆ ದೇವರ ದರ್ಶನ ಕರೆಕ್ಟ್ ಅದು ಬತ್ತ ದೇವರನ್ನು ತೂದಿತ್ತೆ ಪ್ರಸಾದ ಅನ್ನುತ್ತಲೇ ಲೈನ್ ಉಂಟದು ಲೈನ್ ಫುಲ್ ನೀವು ರಶ್ ಉಂಟು ಲೈನ್ ಉಂಟು ಬೋಂದಿ ಗಾಯ್ಸ್ ಆಂಡು ದೇವರ ದರ್ಶನ ಪೂರ ಆದ ನಾನು ಸಂತೆ ತಿರ್ಗೆರೆ ಪೋಯಿ ಬಲ್ಲಿ ಪಾಂಡು ಬೇಲೆ ಮಾತ ಅಂದಾದ ಉಂದುಲೆಗೆ ನಿಂತು ದರಿ ಚಿಕ್ಕಾಲ ನಾನು ಬುಕ್ ಏರ್ನ ಸಿಂಪಲ್ ಎಂಟು ಕಾಡ್ದಿದ್ದ ದೊಂಬಗಿತ್ತು ಸಂತೆಂಚಿ ತಿರುಗುಂಟು ಸಂತೆಂಚಿ ಪಾಕ ಉಂಡು ಚಪ್ಪಲ್ ಫಸ್ಟ್ ಆಡುಂಗ ಹೋಯ್ಸಲ ಚಪ್ಪಲ್ ಕಂಡುಕೊಂಡಿದ್ದೆ ಈ ಸಲ ಚಪ್ಪಲ್ ಕಂಡುಕೊಂಡಿದ್ದೆ ಪಾಡನ್ ರಾಡೆ ಸಂತೆಗೆ ಪೋಯಿ ನಾನು ಅದೊಂಬು ತುಲಿಗೆ ಮುಲ್ತು ಸ್ಟಾರ್ಟ್ ಅಮ್ಮನೆ ಮುಲ್ತುರ್ತು ಸ್ಟಾರ್ಟ್ ನಮ್ಮ ಬಿತ್ತ ಪೂರ ಉಂಡು ಸಣ್ಣಗು ದಾದ ಕೊಡ್ದಿತ್ತಂಡ್ರೆ ಒಂಜಿ ಕ್ಲಿಪ್ ಪೂರ ಬೋಡ ಒಂಜಿ ತಗೊಂಡು ಸಣ್ಣಗು ದಾದ ತೋಡಿಗೆ ಅಲ್ಲಿ ಗೊತ್ತಿತ್ತು ತೂದ ಹೊಡ್ ಮೂಲ ಅಂತ ಕಮ್ಮಿ ಆಯ್ತು ಜನ ದೋದೆಪ್ಪರ ನಿಕ್ಕ ಕರ್ಮ ಪೂಜ್ ಕೋಪ್ ಇದು ಓಕೆ ಭಾಳ ಜನದೊಂದು ಓಡ್ಕೊಂಡಲ್ಲ ಹೌವೇ ಇಲ್ಲಿ ಬಾಜ ಅಂತ ಬರೋ ಓಲ್ಪೊಂಡುಂಟು ಅಂತೆ ದೆಂಬಲ್ ಬಾಜಿ ಅಂತ ಪೆರಬೈತಲ್ಲ ಬೋಡ ಚಂದ ನೂತೇವೆ ತಿಳಿತೇವೆ ಬರುವ ಅಡ್ಡೆ ಸಣ್ಣಗೆ ಬ್ಯಾಗ್ ಕೊರ್ನೆ ಸಣ್ಣ ಬರ್ತಂದ್ರೆ ಮೂರು ಬಾಜನ ಬರಡ್ಡು ಅಂದ ಇಂಚಿನ ಕೊಡ್ತೀನಿ ಅಂಕಲ್ಲ ತಿಬ್ಬಾರಡ್ದು ಚಾಯದ ಬಿಡ್ಡದ ಕಪ್ಪ ಪುಡಿ ಪತ್ತೊಂಡಿ ಬಸ್ ದೇವರಿಗೆ
ಒಮ್ಮೆಗ ಪೂರ ಕಿತ್ತಾಪತಿ ಮಾಡ್ತಾ ಒಂದಿಜಿ ಬರೋದು ಕಡಿ ಬಾಡ ಬಲೆ ಬಲೆ 150 ಗೋಡಿ ಇಂದಿತ್ತು ನಾನು ಗೋಯಲ್ಲಿ ಬುಡ್ದಿ ನಮ್ಮ ಅಲ್ಲಿ ಹಂಚಿపోయి ಅಲ್ಪ ಬೊಟ್ಟು ಬುಕ್ಕ ಪೋಣ ಮೇಲೆ ಇರ್ತದ ಒಳಗೆ ಬರ್ತದೆ ಆಯ್ತಾ ಅನ್ಸು ಕೊತ್ತಿಚ್ಚಿ ಇತ್ತವಾ ಸೈಡ್ಗೆ ಈ ಸೈಡ್ಗೆ ಅಂದ್ರೆ 20 ರೂಪಾಯಿದ 20 ರೂಪಾಯಿದ ಡೆಪೋಯ 20 ರೂಪಾಯಿ ತೀಸ 30 ನೆಕ್ಕಿ ಮೆತ್ತ ಆ ಸೈಡ್ ಬುಕ್ ಅದ ಮತ್ತೆ 20 ರೂಪಾಯಿ ಮೆಲ್ಲ ದಾದ ತಂಡ ದಾದ ಬಡ್ಸ ನಾವು ನೆಟ್ಟು ದಾಲ ಬಡ ನೆಟ್ಟು ಬಡ್ಚಿ ಹಂಚಿ ಬೈ ಮುಸಾಪನ ಹಂಚಿನ ಓಣ್ ಒಂದು 10 ರೂಪಾಯಿ 20 ರೂಪಾಯಿ ಸಣ್ಣ ಮಲ್ಲ ಮೂಳ್ತುಲ ಸಣ್ಣ ತುಳ್ತುಲ ಬಾಲ ಬೋಡ ಹೆಂಗ್ ಒಂದೊಂದು ಇಷ್ಟ ಆಗತ್ತೆ ಒಂದೊಂದು ನೆಕ್ಕೆ 20 ರೂಪಾಯಿ ಆಯ್ತಾ ಇವು ಮೂಳು ಸಂತೆ ಕಾಜಿದಾರಿ ಪೋಯ್ ಸಣ್ಣ ಬಲ ಬಾಲಿ ಡೇಗ ಬತ್ತಾಲ ಎಟ್ಟದಾದೆ ನಿಕ್ಕನ ಅವು ಶೋಕುಂಡತ ಸಣ್ಣ ಸಣ್ಣ ಬೋಡ ಬಲೆ ಬಾಡ್ಚೀರು ಬಲೆ ಬಾಡ್ನ ಕ್ಲಿಚ್ಚೀರು ಶೋಕುಂಡದ ಮಾತ್ರ ತೂಣಗ ಸಾರಿಗೆ ಪುರ ಇಟ್ಟ ದೊಡ್ಡಗ ಬೊಂಬೆ ಪುರ ಉಂಟು ಸಣ್ಣ ಬೊಂಬೆ ಬಡ್ಚ ಬೊಂಬೆ ಬಡ್ ಸಣ್ಣ ತುದರ್ಕನ ಅಮ್ಮದ ಮುಲ್ತದಿತ್ತ ಕ್ಲಿಪ್ಪು ಮೂಲೆಗೆ ಇದಾದ ಪನ್ನಿ ಅದಾದ ವಿಷಯ ಸಣ್ಣ ಅಲ್ಲ ಸಣ್ಣ ಬಾಲ ಬೋಡ ನಾವು ಪಡ್ಸಿ ಜಿಂಗಿ ಕಳಕ ಇತ್ತೆ ಇತ್ತೆ ಮುಲ್ತದ ದಾದಲ್ಲ ಮುಲ್ಪ ಕ್ಲಿಪ್ ಅಮ್ಮನ ಕ್ಲಿಂಚಿನದ ನಿಕ್ಕಣ ಇದನ್ನ ಕೇನಿಗೆ ಮುರಣಿ ಅಮ್ಮ ದೊಡ್ಡ ತಂದೇರಿಯಾ ಭಾರಿ ತೂಂದುಲ್ಲೇರು ಬ್ಯಾಗ್ ಶೋಪ್ ಸ್ಟ್ಯಾಂಡ್ ಬಟ್ಟೆ ಬೊಚ್ಚಿನ ನಲ್ಲ ಮಸ್ತ್ ಉಂಟು ತಿರ್ಗ್ಯಾರ ಯಾಪ ತಿರ್ಗದ ಅಪ್ಪ ಗೊತ್ತಿಲ್ಲ ಬೇಗ ಬೇಗ ಬಪ್ಪು ತಿರ್ಗೊಂದು ಒಂದುದಾದ ಕಾವಳಿದ ಬರೋಣ ಅರ್ಬದ ಕತ್ತಿ ಬುರಾಯ ನಮಕ್ ಮೂಲ ದಾಲ ಬೇರ್ಜಿ ಲಂಚ್ ಬಚ್ಚಿ 250 ರೂಪಾಯಿ ಬಿತ್ತಿನ ಮಸ್ತ್ ಇತ್ತೆ ಪೋಯಿ ತೂಕ ಸಣ್ಣ ಬೋಡ ಗಂಗಡಿ ಬತ್ತೆ ಎಡ್ಡೆತ್ತು ನಾವು ಏರ್ತಿಗೆ ಸ್ವಲ್ಪ ಪಾನಿಪುರಿ ಅಲ್ಲಿ ತಿನ್ನದ ಐಸ್ ಕ್ರೀಮ್ ಪುರ ಚೂರು ಸಂತ ತಿರ್ಗಬು ಕಾಣ ಒಣಸ್ಕೊಂಡು ಪೋಯಿ ಮೆತ್ತೆ ಮದ್ದು ದಾದಕ್ಕೆ ಸಪ್ಪನೆ ಕಾಡಾಡಿ ಬೇಕಣ್ಣ ಒಂದು ಸ್ಪೂನ್ ಎತ್ತ ನೋಡು ಒಂದು ಗಂಟೆ ಪೇರು ಉಂಟದೆ ಕೆಲವು ಒಂದು ಪೇರು ಬರೋದು ದಪ್ಪ ಪೇರು ಬಂದರೆ ಕಪ್ಪು ಬರೋದು ಇದನ್ನೆಲ್ಲ ಬೆಚ್ಚ ನೀರು ಉಂಟದೆ ಉಗುರು ಬೆಚ್ಚ ನೀರು ಬರೋದು ಸೇಮ್ ಸೇಮ್ ಇಷ್ಟ ಒಂಚೂರು ಕಲ್ಲರ್ ಡಿಮ್ಮದೈತನು ಕಲರ್ 200 ರೂಪಾಯಿ ಚಪ್ಪಲ್ ಫುಲ್
ರಾಧಮಂಡ ಫುಡ್ಸ್ ದಿಯರೆ ಸ್ಪೂನ್ ದಿಯರೆ ನೇರ್ಲಿ ಟೊಮೊಟೊ ದಿಯರೆ ಕಿಚನ್ ಕೈ ದಿಯರೆ ಸೋಗು ಪೂಜೆ ನಮ್ಮ ಎಂಚ ಬೋಡ 5 ಬಗೆ ರಮಣ ಬೆಲೆ ಕೆಬಿ ಬೇರೆ ಬೆರಿ ಬೇನೆ ಕಿಕ್ಕಿಲು ಬೇನೆ ಗಂಟೆ ಬೇನೆ ಎಲ್ಲ ನೆಗಲು ಮಾಡ್ಬೋದು ಮಸಾಲೆ ಬೆರಿ ಬೇನೆ ಕಿಕ್ಕಿಲು ಬೇನೆ ಗಂಟೆ ಬೇನೆ ಕೂರ ಹಾಕ್ಬೋದು ಬನ್ನಿ ನೋಡಿ ಇಟ್ಟುಕೊಳ್ಳಿ ದಾಂಡು ಕನ್ಸುತ್ತದು ಸುತ್ತಿರ ಬಣ್ಣ ಮಸ್ತುಂಡು ಟೈಮ್ ಇಜ್ಜಿ ನಮಕ್ ಪೋಯಿದ್ದು ತುಲೆ ಇನಿ ತೇರುಂಡು ಇನಿ ರಥೋತ್ಸವ ಇತ್ತೆ ಉಕ್ಕಣ ಗೊತ್ತಿದ್ದು ರೆಡಿ ಆവുന്നുണ്ട് ಮತ್ತು ದೆತ್ತಿರ ಅಂದು ತೆಲೆಗಾಯಿಸಿಲ್ಲಾಗ ಬತ್ತದರ ಪಕ್ಕ ಡ್ರೆಸ್ ಪರ್ ಚೇಂಜ್ ಮಾಡ್ತೀನಿ ಕೆಟ್ಟ ಜನಕ್ಕೆ ಬೇಲೆ ಬೇನೆ ಅಂತಾರೆ ಅಂಚಾದ ರಶ್ ಪಂಡ ರಶ್ ಜನ ಬುಕ್ಕಳ ಜನ ಬರೋಂದಿತ್ತೀರ ಅಂಚ ಬುಕ್ಕ ದೇವನ ದರ್ಶನ ಒಂಜಿ ಕರೆಕ್ಟ್ ಅಂಡ ಒಂಜಿ ಬಾರಿ ಖುಷಿ ಅಂಡ ಬುಕ್ಕ ಸಂತೆಗಳು ಅಂಚಿನ ಮಾತ್ರ ತಿರುಗಿಚ್ಚಿ ಅವೇ ಸೇಮ್ ಬುಕ್ಕ ದುಂಬುಗ ಒಂದಿ ಜನ ಬೇಗ ಬರೋಡಿತ್ತಿಂಡು ಬುಕ್ಕ ರಶ್ ಬರೋಪುಡು ಬಸ್ ಪಡ್ಡದು ಅಂಚ ಪೋದು ಖುಷಿ ಅಂಡ್ ಅಂಚೆ ನೀಲಾಂಗ್ ಎಂಡ್ ಮಂತದಲ್ಲಿ ನಿಕ್ಲಿ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.